ಬೇರೆ ಸತ್ಯಲಗುರುಡು ಪನ್ಪುಣಂಚಿನ ವಿನಯನ ಮಂದೊಂದು ಇತ್ತೆ ತೀರ್ಪುಗಾರನ ತೀರ್ಪು ಪ್ರಕಟಣೆ ಮಲ್ಪುಣ ಪೊರ್ತು ಶಶಿ ಎಸ್ ಬಹುಶಃ ನಮ್ಮ ಮಾತರೆಗಳ ಧನ್ಯವಾದ ಪಂಡ ಆಂಡ ಇನಿ ಒಂಜರೆ ಮುಟ ಕಾರ್ಯಕ್ರಮ ಆವಡು ಪಂದಾಂಡ ನೆಕ್ ಪರ್ಮಿಷನ್ ಕೊಡ್ತಿನಕ್ಕುಲ್ಲ ಅವಕಾಶ ಮಲ್ತು ಕೊಡ್ತಿನಕ್ಕಲು ಮಂಜೇಶ್ವರ ಪೊಲೀಸ್ ಠಾಣೆದ ಸಿಬ್ಬಂದಿ ನಕಲು ಎಂಗ್ಲ ಇಡೀ ಟೀಮದ ಪರವಾದ ಅಕ್ಲೆಗೆ ನಮ್ಮ ಒಂಜಿ ಸ್ಪೆಷಲ್ ಧನ್ಯವಾದ ಪನೊಂದುಲ್ಲ ದಯಪಂಡ ಇತ್ತದ ಸಮಯದ ಮಿತಿ ಏತ್ ಕಡೆ ಏತ್ ಸಮಸ್ಯೆ ಆತನ ಮಾತು ಗೊತ್ತುಂಡು ಆಂಡ ಮುಲ್ಪ ಇತ್ತಿನ ಶಕ್ತಿಲ್ನ ಅನುಗ್ರಹಡ್ ಬೊಕ್ಕ ವ್ಯಕ್ತಿಲ್ನ ಒಂಜಾತ್ ಇನ್ಫ್ಲೂಯೆನ್ಸ್ಡ್ ಈತ ಹೊರತು ನಮ್ಮ ಕಾರ್ಯಕ್ರಮ ಮಲ್ಪೇರ ಅವಕಾಶ ಮಲ್ತು ಕೊಡ್ತಿನ ಮಂಜೇಶ್ವರ ಪೊಲೀಸ್ ಠಾಣೆದ ಮಾತ ಸಿಬ್ಬಂದಿ ನಕ್ಲೆಗ್ ನಮ್ಮ ಆರಕ್ಷಕ ಠಾಣೆಯ ಸಿಬ್ಬಂದಿ ನಕ್ಲೆಗ್ಲ ಧನ್ಯವಾದ ಪನೊಂದು ಅಂಚನೆ ಪಂಚಾಯತ್ ಸದಸ್ಯರ ನಕ್ಲೆಲ್ಲ ನಮ್ಮ ಊಡಲ್ ದಿನ ಸುಲ್ಮೇಲೆ ಚಂದ ಮಲ್ತೊಂದಲ್ಲ ಮಂಜೇಶ್ವರ ಗ್ರಾಮ ಪಂಚಾಯತ್ ಸದಸ್ಯರ ನಕ್ಲು ಇತ್ತ ತೀರ್ಪುಗಾರನ ಮನೆಟ್ ಬರಿ ಬರ್ಲುದ ಅಂದ ಈ ಇನಾಮನ ಕೊರ್ಪುನ ಅಂಚಿನ ಪೊರ್ತುಡು ದಯಮಂತದ ಕೃಷ್ಣ ಸಾರ್ ಶಿವಕೃಪದ ಧಾರ್ಮಿಕ ಮುಂದಲು ಅಂಚದುಪ್ನ ಕಾರ್ಯಾಲ ವೇದಿಕೆ ಎತ್ತೊಂದಲ್ಲ ದಯಕರ್ ಮಾಡ ಐದ ಒಟ್ಟುಗು ನವೀನ್ ಅಡ್ವೊಕೇಟ್ ದಯಕರ್ ಮಾಡ ದಯಮಂತ ವೇದಿಕೆ ಬರಡು ಕಿರಣ್ ಶೆಟ್ಟಿ ಮಾಡ ದಯಮಂತ ಇರ್ಲ ವೇದಿಕೆ ಮಿತ ಚಾವಡ ದಂಚು ಬರಡು ಶೋಭಾ ಮನಿಯಲ್ ನಮ್ಮ ಅರೇಂಜರ್ಸ್ ಬಾರಿ ಪೊರ್ಲದ ಜರ್ಮನ್ ಟೆಕ್ನಾಲಜಿನ ಉಪಯೋಗ ಮಲ್ತದ ಬಾರಿ ಪೊರ್ಲದ ಶೆಲ್ಟರ್ನ ಕೊಡ್ತೀರ ಆಯ್ತಾ ಬಾಲನ್ನೇ ದಯಮಂತ ಓಳಿತಿಲ್ಲ ಬರಡು ಬಾಲಣ್ಣ ದಯವಿಟ್ಟು ಎಲ್ಲಿದ್ರು ಕೂಡ ವೇದಿಕೆ ಬರಬೇಕು ಬಾಲಣ್ಣ ಏಡುಂಡ ಹೆಂಗೋ ವೇದಿಲೆಂಡ ಅವನು ಹರೀಶ್ ಮಾಡ ದಯಮಂತದ ಹರೀಶ್ ಮಾಡ ಬಾಲಣ್ಣ ಏಡಣ್ಣ ಹೆಂಗ ವೇದಿನೆ ಮುಂಬಲಕ್ಕೆ ಬರೋಣ ರಿಕ್ವೆಸ್ಟ್ ചെയ്തുണ്ട് ಅರೇಂಜರ್ಸ್ ದ ಮುಖ್ಯಸ್ಥರು ಎಸ್ ಬಹುಶಃ ನನಾತು ಪುರ್ತು ಕಡೆ ಸವನ ಬುರ್ಚಿ ಪುರ್ತು ಯಾಪಲ ನಮನ ಕಾಪುಜಿ ಪುರ್ತದ ಬೀರ ನಮ ಬೋಂಡ ಎಲ್ಲೆದ ದಿನಲ ಮುಂಚಾತ ಕಾರ್ಯಗಳು ನಮಗ ಗಜ್ಜಲು ನಂಚದುಪ್ನಾಗ ಆ ದಿನಕ್ಕೆ ನಮ್ಮ ಸ್ವಾಗತ ಮಲ್ಪುಣ ಪುರ್ತು ಆಲ್ರೆಡಿ ಸ್ವಾಗತ ಮಲ್ತದ ಆತ ಎಲ್ಲೆದ ದಿನಕ್ಕೆ ನಮ್ಮ ಬಾತಾರ್ಪಣೆ ಮಲ್ದ ಆಂಡ ಈ ಪುರ್ಲದ ಪರಮ ಪವಿತ್ರವೈನ ನಂಚಿನ ಮನ್ನಡು ಇತ್ತೆ ಇನಾಮುನು ಗೆಂದು ನಂಚಿನ ತಂಡ ಐತ ಒಟ್ಟುಗು ವೈಯಕ್ತಿಕ ಬಹುಮಾನನು ಪಡೆಯ ನಂಚಿನ ವ್ಯಕ್ತಿ ಏರು ಬಂದ್ಬಿಡ ಅಂಚಿನ ಪೊರ್ತು ಅಂಚದ ಉಪ್ಪನಾಗ ಬಹುಶಃ ಇನಿತಿ ಒಂಜಿ ಪುರ್ಲಕಂಡದಲ್ಲಿ ಎಸೆದು ಒಂಜಿ ಅತ್ಯದ್ಭುತವೈನ ಅಂಚಿನ ಕಪ್ಪು ಪೀಲಿ ಅತ್ಯದ್ಭುತವೈನ ಅಂಚಿನ ಮುಡಿ ಹಾಕುಣ ವೀರೆ ಅತ್ಯದ್ಭುತವೈನ ಅಂಚಿನ ಅಪ್ಪೆ ಪೀಲಿ ಅತ್ಯದ್ಭುತವೈನ ಅಂಚಿನ ರಂಗ್ ಅತ್ಯದ್ಭುತವೈನ ಅಂಚಿನ ಹಿನ್ನೆಲೆ ವಾದನ ಅಂಚದ ಉಪ್ಪನಾಗ ಐತ ಒಟ್ಟಿಗೂ ವೆರಿ ಸ್ಪೆಷಲ್ ಆದ ಮಂಜೇಶ್ವರದ ಗೌಜಿದ ಪಿಲಿ ಈ ಗೌಜಿದ ಪಿಲಿ ಬಂದ್ಪುಣ ಟೈಟಲ್ ದಾದಂಡುದಲ್ಲೇ ಖಂಡಿತ ಮೊದಲ ಆ ಒಂಜಿ ವ್ಯಕ್ತಿ ಬರ್ಪಿನ ವರ್ಷದ ಮಂಜೇಶ್ವರ ಪಿಲಿಗೊಬ್ಬು ಮುಟ್ಟ ಅಯೇ ನೇತ ಮ್ಯಾನ್ ಆಫ್ ದ ಮ್ಯಾಚ್ ಆದುಪ್ಪೆ ಅಂಚದುಪ್ಪುಣಗ ಖಂಡಿತ ಮೊದಲ ಆ ವ್ಯಕ್ತಿ ಬರ್ಪಿ ವರ್ಷ ಮುಟ್ಟಲ ಮಂಜೇಶ್ವರದ ಗೌಜಿದ ಪಿಲಿ ಬಂದ್ಪುಣ ಬುಧರ್ ಬುಗಾರ ತೆಡೆ ಉಪ್ಪುವೆ ಅಂಚದುಪ್ಪುಣಗ ಇತ್ತೆ ಅತ್ಯದ್ಭುತವೈನಂಚಿನ ಕಪ್ಪು ಪಿಲಿತ ತಂಡದ ಎಸ್ ಬುಧರ್ ಬಂದ್ಪುಣ ಬರ್ತು ಅಜನೆ ಆದರ್ಶ್ ಬಿ ಎಂ ಸರ್ ಬಲೆ ಎಸ್ ಅಂಚದು ಪುನಗ ಬಹುಶಃ ಕೆ ಪೇಜಾವರ್ ಸರ್ ಬಹುಶಃ ತನ್ನ 31 ವರ್ಷದ ಮಿಗಿಲಿನ ಶಿಕ್ಷಣ ಜೀವನದ ಒಟ್ಟಗು ತುಳುವ ನಾಡದ ಬಗೆಟ್ ಪೊರಂಬಾಟಿಕೆನೆ ಮಲ್ತಂದು ತುಳು ಭಾಷೆ ಒರಿಯೋಡು ಬಂದ್ಪುಣ ವಿಚಾರ ಐತ ಒಟ್ಟಗು ಒಂಜಾತ ಚಿತ್ರಲೆಗ್ ಸಾಹಿತ್ಯನ ಬರೆದು ಒಂಜಾತ ಚಿತ್ರಲೆಗ್ ನಿರ್ದೇಶನ ಮಲ್ತಂದು ಒಂಜಾತ ಕೂಟಗ ಬೆನ್ನೆಲುಬಾದು ಒಂತದು ಪಿಲಿತ ಕಲಟ್ ಒಂಜಿ ವಿಶೇಷವಾಯಿನ ಮಾನಾದಿಗೆನ ಪಡೆಯೋನಂಚಿನ ಒಂಜಿ ವ್ಯಕ್ತಿ ಬಹುಶಃ ಆರು ತೀರ್ಪು ಕೊರಿಯರುಂದಾನ ಆರು ಒಂಜಿ ವಿಚಾರಣೆ ನಮ್ಮೊಟ್ಟಿಗೆ ಪಟ್ಟಿಯರುಂದಾನ ಖಂಡಿತ ಮೊದಲ ಒಂಜಿ ದಾಖಲೆ ಆದುಪ್ಪುಂಡು ಅಂಚದುಪ್ಪನಾಗ ಪಿಲಿತ ವಿಚಾರಣೆ ನಮ್ಮ ಏಡ ಓಕೆಂಡಲ ನಮ್ಮ ಮುಗಿಯುತ್ತಿದೆ ನನಗ ಒಂಜಿ ಯೂನಿವರ್ಸಿಟಿ ತಿಲಕ ಆಂಡ ನಮಕ್ ಒಬ್ಬೇ ಸಂಶಯ ಇತ್ತನಲ್ಲ ನಮ್ಮ ಕಾಲ್ ಮಲ್ಪುಣ ಒಂದು ಏಕೈಕ ವ್ಯಕ್ತಿ ಇತ್ತಿರಂದ ನಾವು ನಮ್ಮ ಕೆ ಪೇಜಾವರ್ ಸರ್ ಅರಣ ಪೊರ್ಲ ನುಡಿಟ್ ಪೊರ್ಲ ಪೊರ್ತುಡು ಪೊರ್ಲ ಮನ್ನಡು ಬಾರಿ ಪೊರ್ಲದ ಇನಾಮದ ಅಧಿಕೃತ ಘೋಷಣೆ ಒಂದುಂಡು ಅಂಚದುಪ್ನಾಗ ಅತ್ಯದ್ಭುತವಾಯಿನ ಅಂಚಿನ ಕಪ್ಪು ಬಿಲಿ ಏರ್ ದ ಬೆಸ್ಟ್ ಬ್ಲ್ಯಾಕ್ ಟೈಗರ್ ಪ್ರಶಸ್ತಿನ ದೆತೊನ್ನುವೇರು ಬಂದ್ಪುಣ ಇತ್ತೆ ಮಾತೆಲ್ಲ ಕಾತುಕೊಳ್ಳುದೇರು ಚೆಕ್ ಎಸ್ ಎಸ್ ಅಣ್ಣ ಐಡ್ದುಂಬು ನಮ್ಮ ನಿರ್ಣಯ ಎಂಚೆತ್ತನು ಕೂಟದಕ್ಲೆಗ್ ಇರ್ನ ಸಂದೇಶ ದಾದ ಬರ್ಪಿ ವರ್ಷಗ್ ಬಂದಲು ಮಾತೆರೆಗಳ ಸೊಲ್ಮೇಲು
ಅಪರಾತ್ರಿ 1:30 ಗಂಟೆ ರಾತ್ರಿ ಕೋಡೆಲ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ತೂತು ಜಪ್ಪನಾಗ 2 ಗಂಟೆ ಕರೀದಿಲ್ಲ ಇಲ್ಲ ಪುರ್ತು ಕರಿಯೊಂದು ಪೋಂದುಂಡು ಎಲ್ಲ ಕಾಂಡೆ 1 ಗಂಟೆಗೆ ಸರಿಯಾದ ಬೊಕ್ಕ ಪಿಲಿ ಪರ್ಪದಡೆ ಪೋದಿ ಅಂಕಲು ಎತ್ತೋಡು ಎಲ್ಲ ಪಿಲಿ ನಲ್ಕೆದಡೆ ಪೋದಿ ಎತ್ತೋಡು. ಈ ವರ್ಷ ಪ್ರತಿ ದಿನಲ ಪಿಲಿ ನಲ್ಕೆ ಪಿಲಿ ಪರ್ಪ ಪಿಲಿ ಗೊಬ್ಬು ಪನ್ನೊಂದು ಅಲ್ಪ ಮಲ್ತೊಂದು ಬರ್ತದೆ. ಏನಿತ್ತೆ ಮಂಜೇಶ್ವರದ ಅಂಚಿದ್ರೆ ಪೊರ್ಲ ಪುಣ್ಯದ ಮಣ್ಣುಡಲ್ಲ ಬಂದುಲೆ ಯಾನೆ ಕಡೆ ಪಾತರ ಪಂಡೆ ಸತ್ಯತ್ತಿ ಮಣ್ಣು ಧರ್ಮೆತ್ತಿ ಜಾಗೆ ನಾಗ ನಡೆಯುತ್ತಿನ ಸರ್ಪ ಜಡೆಯುತ್ತಿನ ಪವಿತ್ರವಾಯಿನ ಮಣ್ಣು ಒಂದು ಕೇಂಡ ಆ ಮಂಜೇಶ್ವರದ ಮಾಡದ ಮಣ್ಣು ಯಾನೆ ಯಾಪಲ್ ಯಾನು ಸುಗಿಪ್ಪನ ಚಿತ್ರ ಮಣ್ಣು ಅಂಚಿಂಚಿ ಪೋನಾಗ ಒಂಚಿ ರಡ್ನೆತ್ತಾದು ಒಂಜಿ ತುಳು ಪಾತೆರ ಒಂಜಿ ಪಾತೆರ ಉಂಡು. ಈ ಪರಶುರಾಮನ ಸೃಷ್ಟಿ ಪಂದ ಅಯ್ಯನ್ನು ಕಟ್ಟೋದು ಈ ನಮ್ಮ ತುಳುನಾಡು ದುಮ್ಮಂಜಿ ಕಾರಡು 33 ಕೋಟಿ ದೇವರುಗಳ ಅರತಾನ ಅಳದು ತೆರಿಗೆ ಮೂಲು ಇತ್ತಿನ ದೇವಸ್ಥಾನ ಭೂತ ಬೆರ್ಮಸ್ಥಾನ ಬೆಲಕಿ ಮರ ಸಾನಾದಿಗೆದ ಸಿರಿ ಬಲ್ಪದ ಅಡಿಟ್ಟು ಬದುಕುತ್ತಿದ್ದರೆ ನನಗೆ ಧಾರ್ಮಿಕತೆ ಬೊಕ್ಕ ಸಾಂಸ್ಕೃತಿಕತೆ ನಮ್ಮ ಉಸುಲುದೊಟ್ಟಿಗೆ ಹೊಸರಾದತ್ತಿ ನಾವು ಈ ಒಂಜಿ ನಿಲೆಟ್ ಕಾಡ ನೀರದ ಕಲಂಕಿಡು ಬತ್ತಿ ಬೊಲ್ಲದ ಮೊಲಂಪುಡು ಕಡಲ ಕರೆತ ಪನಿದಿಂಜಿನ ಗಾಳಿಗೆ ಅಲಂಕೊಂದು ತುಳುನಾಡದ ಪಜ್ಜಿ ಮೂರಿ ಸಾದಿ ಬೀದಿರು ಪೊಪ್ಪಿನ ಕಣ್ಣಲ್ಲೆಲ್ಲ ಲೆತ್ತು ತೆನ್ನದಿಂಜೊಂದು ಪಚ್ಚಿದಿನ ಪೊರ್ಲ ಪೊಲಿಕೆದ ಪೊರ್ತುಡು ಇನ್ನು ಏನಿ ಕಾಲದ ಮಾನಿಕಟ್ಟದ ಓನದಾಂತಿನ ಬದುಕಿಗೆ ಉಸುಲು ಗೊರ್ಪಿನಂಚಿದ ಮಾಮಲ್ಲ ಬೇಲಡಿ ಏರು ಮಲ್ದಿರಂದು ಕೇಂಡ ಅವು ಲಟ್ಟೆಗಟ್ಟಿದ ತಂಕದರ್ಪದ ಬೆಚ್ಚನೆ ತೆರೆದ ಜಕ್ಕಿಡಿದ ಅವನಿ 2 ಜನ ಉಲ್ಲಿರೆ ನಮ್ಮ ಒಟ್ಟಿಗೆ ಲಂಚುಲಾಲ್ ಸರ್ ಬಕ್ಕ ಜಗದೀಶ್ ನಿಗ್ಲೆಗೆ ಮಲ್ಲ ಸುಲ್ಮೇನ್ ಸಂದಾಯ್ತ ಮಲ್ಪ ದಯಂದ್ ಬಂಡ ಈ ಒಂಜಿ ಈತ್ ಮಲ್ಲ ಲೇಸ್ ಮಲ್ಪೋಡುದಂಡ ಐಕ ಅತೇ ಆರ್ಥಿಕವಾದ ಬಲ ಬೋಡು ఒక ಸಕರ ಸಕೈನಕ್ಕೆ ಬೋಡು ಅವು ಇತ್ತನ ಮಾತ್ರ ಒಂದು ಸಾಧ್ಯ ಆಪುಂಡು ಆ ನಿಲೆಟ್ ಬಾರಿ ಪುರ್ಲುಡು ಈತೊಂಜಿ ಅಟ್ಟನೆ ಕುಡ್ಲ ಪೇಂಟೆಡ್ಲ ಈ ನಮ್ಮನೆ ಅವಂದು ಯಾನು ಕರಿಣ ಯಾನು 38 ವರ್ಷ ಒಂಜಿ 30 ವರ್ಷ ಮಾಸ್ಟರ್ ಆದ 21 ವರ್ಷ ಮಾಸ್ಟರ್ ಆದ 1 ವರ್ಷ ಹೆಡ್ ಮಾಸ್ಟರ್ ಆದ ಯಾನು ಬೆಂತಿನೇ ನಮ್ಮ ಟಿವಿ ನಮ್ಮ ಕುಡ್ಡದ ಪ್ರೋಗ್ರಾಮ್ ಅರಿಯಾನು ಯಾಕಂಡೊಂಜಿ ಮೋಹಿತೆ ಒಂಜಿ ವರಸರಿ ಬಂದೊಂಜಿ ಅಂದ್ ಒಂಜಿ ಚಿತ್ರತಂಡ ಬತ್ತಿತ್ತು ಬತ್ತ ತಂಡ ಬತ್ತನತ ಯಾನ್ ಹಾಕ್ಲೇನು ದಯಮಲ್ತದ ಹೊರ ಅಡೆಬಲೆ ಪಂಡೆ ಯಾನ್ ದಯ ಬತ್ತಿನ ಪಂಡಿನ ಪಂಡ ಯಾನ್ ಒಂಜಾತ ಪಾರ್ಧನದ ಅಧ್ಯಯನ ಮಲ್ತಿನಿ 404 ದೈವಲನ ಅಧ್ಯಯನ ಮಲ್ತದೆ ಮಾತ್ರ ತಂದೆ ತುಳುನಾಡದ ಜನಪದ ಬದುಕನ್ನು ಅಧ್ಯಯನ ಮಾಡ್ತದೆ. ಆ ವರಸರಿ ಪಂಪಿನ ಶಬ್ದ ಎನ್ನ ಮಟ್ಟದ ರಾಂಗ್ ಅಂದಾಂಡು ಅಕ್ಲೆ ಸರಿ ಮಲ್ಪಗ ಬಂದು ದಯಾಗಿನ ಪಂಡ ಪೋತಿಜಿ ದಯಪಂಡ ಅಂಚಿತ್ತಿನ ಒಂದು 20,000 ಜಾಸ್ತಿ ಹೊಸ ಶಬ್ದಗಳು ನಾಡ್ದು ನಮ್ಮ ಟಿವಿ ಪಾಡ್ತೇನೆ ಅವು ಇನಿಕ್ಲ ದಾಖಲೀಕರಣ ಅದನ್ನು ನಮ್ಮ ಟಿವಿ ಉಂಡು ಬಕ್ಕಾಯ್ತ ಬುಕ್ಕಲ ಈ ಸದ್ಯಡೆ ಬರ್ಕೊಂಡು ಒವ್ವಪ್ಪಡು ಈ ಒಂದು ಪುರ್ತದ ಪುಲಿಕೆದ ಪುರ್ತುಡು ಲಂಚುಲಾಲ್ ಸರ್ ಬಕ್ಕ ಜಗದೀಶರ್ನ ಒಂಜಿ ಪೊರ್ಲದ ಒಂಜಿ ಮುಂದಾಲಿಕೆ ನಡ್ತದೆ ಈ ಒಂಜಿ ಪೆರ್ಮೆದ ಪಿಲಿಯಿಂದ ಪನ್ಪೇನೆ ಐಟ್ ಇನಂಬತ್ತಿನ ಕಲೆಗೆ ಎಂಗುಲು ಖಂಡಿತವಾದಲ ಯಾನು ಬಕ್ಕ ರಾಜನ್ನ ಕೋಲ್ಲರ್ ರಾಜನ್ ನಿಂಚು ಬಲ್ಲಿ ತೂಂಕುದು ತರ್ಕದು ತಾಂಗದು ಅವೇನು ಆಯ್ತಾ ಮಾರ್ಕ್ ಇಂಜಿನಂಡ ಪಾಡ್ದ ಇರುವೆರ್ಲ ಒಂಜಿ ವಿಶೇಷ ಪಂಡ ಎಂಗ್ಲ ಖುಷಿ ಏನು ಪಂಡ 20 ಮಾರ್ಕ್ಲ ಒಂಜೇ ಲೆಕ್ಕ ಬೈತೇನೆ ಮೊಯ್ತು 20 ಮಾರ್ಕ್ಲ ಒಂಜೇ ಲೆಕ್ಕ ಬೈತೇನೆ ಬೊಕ್ಕ ಒಂದು ಎಟ್ಟೆ ಮಾಡ್ತೇನೆ ಫೈನಲ್ ಜಡ್ಜ್ಮೆಂಟ್ ಏರೇಗೆ ಒಯ್ತ ಎಂಚು ಬಂದ ಬಾರಿ ಪೊರ್ಲುಡು ಏನು ಬೆರೆದು ಕೊಡ್ತೇವೆ ಅದಕ್ಕೆ ಸರಿಯಾದ ಪೋತುಂಡು ಬೊಕ್ಕ ಯಾನು ಒಂಜಿ ಪ್ರಾಮಾಣಿಕವಾದ ಮಣ್ಣುಡು ಪ್ರಾಮಾಣಿಕವಾದ ಪನ್ಪೇನೆ ಯಾನು 38 ವರ್ಷ ಸಾರ ಜೋಕ್ಲಿಗೆ ಬುದ್ಧಿವಾದ ಪಂತಿನೇ ತತ್ತದಲ ಎತೋ ಕಲಟಿಯಾನು ರಾಜ್ಯ ಮಟ್ಟದ ಬೆತೆಬೇತ ಮಟ್ಟದ ಯಾನು ಪಂತೋಲಡಿಯಾನು ಒಂಜಿ ತೀರ್ಪುಗಾರ ಪಾಲ್ದೆತ್ತಂದಿನಿ ವಿಶೇಷವಾದ ನಾಟಕ ಸ್ಪರ್ಧೆ ಅವಾರ್ಡ್ ಅತ್ತಂದನ ಯೋಚನೆ ಮೇಳ ಅವಾರ್ಡ್ ಐಟು ಪೂರ ಪ್ರಧಾನ ತೀರ್ಪುಗಾರ ಪಾಲ್ದೆತ್ತಂದಿನಿ ಎನ್ನ ಆತ್ಮಸಾಕ್ಷಿಯಾದ ಪನ್ಪುನಲ್ಲ ಯಾನು ಒಂಜಿ ವೇಳೆ ಮೋಸ ಮಲ್ತಂದ ಎನ್ನ ಜೋಕಲಿಗೆ ಮೋಸ ಮಲ್ತಿಲಕ್ಕ ಅವು ಎನ್ನ ಖಂಡಿತವಾದಲು ಎನ್ನ ಹಿಡಿದಿಂದಿಟ್ಟು ಬರಂದು ಆತ ಪ್ರಾಮಾಣಿಕವಾದ ಪನೊಂದಿಲ್ಲೇನು ಅಂಚಿತ್ತಿನ ಬೇಲೆಣಿ ಇತ್ತಿನಟ ಮಲ್ತಿಜಿ ನಲ್ಲ ದೇವಿಯರು ಮಲ್ಪಾರ ಬುಡಯ್ಯರ ಪಂಪಿನ ಪಾತ್ರದ ಒಟ್ಟಿಗೆ ಇದು ಈತ ಲಂಚ್ ಸರ್ ಬಂಚ ದಿಗ್ಸಿ ಸರ್ ಇರ್ನಿಕಲ ಇರುವೆರ್ನ ಅಪ್ಪಣದ ಒಟ್ಟಿಗೆ ಹಿಂದೆ ಜ್ಞಾನಸ್ ಮಲ್ತಂದಿಲ್ಲೇನು ರಾಜನ್ನ ಕಪ್ಪು ಬಿಲ್ಲಿತ್ತ ಸುರುತು ವೈಯಕ್ತಿಕ ಪನ್ಪೆ ಬೊಕ್ಕ ಗ್ರೂಪದ ಪನನ್ ಪೋಪೇನು ಕಪ್ಪು ಪಿಲಿ ಶ್ರೀದೇವಿ ಉಲ್ಲೆರಡ ಬಲಿಯರಡಲ್ಲ ಶ್ರೀದೇವಿ ದಕ್ಕಲು ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಂಪಾರೆ the one of the best black tiger in Manjeshwara Piligobbu season 2025 the ಕಪ್ಪು ಪಿಲಿ ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಂಪಾರೆ ಒಂಜೆ ತಾಟಿ ವಿಸಿಲ್ ಬೊಬ್ಬೆದೊಟ್ಟುಗು
ಮಂಜೇಶ್ವರ ಪಿಲಿಗೊಬ್ಬ 2025 ಕಪ್ಪು ಪಿಲಿ ವಿನ್ನರ್ ಶ್ರೀದೇವಿ ಟೈಗರ್ಸ್ ದ ಕಪ್ಪು ಪಿಲಿಕಲ್ ಕೇವಲ ಇನಾಮು ಮಾತ್ರಕ್ಕೆ ನಗದು ಪುರಸ್ಕಾರಲುಂಟು ಇನಾಮುನಗೆ ಎಂದಿನ ಕಪ್ಪು ಬಿಲಿಕ್ 25,000 ನಗದು ಪುರಸ್ಕಾರ ವೈಯಕ್ತಿಕ ಬಹುಮಾನದಲ್ಲಿತ್ತು ಸರಿ ಕಪ್ಪು ಬಿಲಿ ಇಜ್ಜರ ಆ ಕೂಟ ಆರು ಇಜ್ಜರ ನನ್ನ ಕೂಟದ ಕ್ಲಿಯರ್ ಇದ್ದಾರನ ಬರೋಳಿ ಕೂಟದ ಮುಖ್ಯಸ್ಥರು ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಾಂಪಾರದ ಕೂಟದ ಮುಖ್ಯಸ್ಥರು ಒಳ್ಳೆರ Yes, we got the black tiger in Sridevi Tigers Pachalampare. ಬರಡರ ಜೋರಿನ ಕಾಟಿ ಬಿಸಿಲ್ ಬೊಬ್ಬೆ ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಾಂಪಾರೆ. ಮಿಸ್ಟರ್ ರಾಕೇಶ್ ಕಪ್ಪು ಬಿಲಿ ಫ್ರಮ್ ಶ್ರೀದೇವಿ ಟೈಗರ್ಸ್ ಒಂದು ಜೋರೈನ ದಾಟಿದ ಮೂಲಕ ಮಂಜೇಶ್ವರ ಪಿಲಿಗೊಬ್ಬ 2025 ವಿನ್ನರ್ ಆತರು ಅರೆಗೆ ಮಾನಾದಿಗೆ ದೊಟ್ಟುಗನಿಕೆಲ್ಲ ತಾಟಿದ ಮಾನಾದಿಗೆ ಕಂಗ್ರಾಚುಲೇಷನ್ಸ್ ಮಿಸ್ಟರ್ ಅವಿನಾಶ್ ಫ್ರಮ್ ಶ್ರೀದೇವಿ ಟೈಗರ್ಸ್ ಪಚ್ಚಿಲಾಂಪಾರೆ. ಭಾರಿ ಪೊರ್ಲುದ ಅತ್ಯಾಕರ್ಷಕమైన ಇನಾಮದ ಒಟ್ಟಿಗೆ 25,000 ನಗದು ಪುರಸ್ಕಾರ ಈ ಕೂಟದ ಅತ್ಯದ್ಭುತమైన ಕಪ್ಪು ಬಿಲಿ ಎಸ್ ನೆಕ್ಸ್ಟ್ ಎಸ್ ಐ ಥಿಂಕ್ ಕಿನ್ನಿ ಪಿಲಿ ಎನ್ನುವೇನ ಮರಿಹುಳಿ ಕಿನ್ನಿಪಿಲಿ ಬೊಕ್ಕ ಅದು ಐದು ಬೊಕ್ಕ ಮುಡಿ ಆ. ನೆಟ್ ಇತ್ತಿಲ ಕರಿ ಬಪ್ಪೇನ್ ಓಕೆ ನೆಟ್ ಎಂಚ ಉಂಡು ಅಂಜಲಿ ಬಪ್ಪೇನ್ ಆ. ನೆಕ್ಸ್ಟ್ ಮುಡಿ ಶಿವಶಕ್ತಿ ಕುಂಜತ್ತೂರು ಮುಡಿ ಹಾಕುಣಂಚಿನ ಪ್ರವೀಣೆ ಮುಡಿ ಹಾಕಿನ ವೀರೆ ಮಂಜೇಶ್ವರ ಪಿಲಿಗೊಬ್ಬು ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪನ ಲಜ್ಜುಲಾಲ್ ಕೇಸ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಸೀಸನ್ ರಡ್ಡೆತ ಮುಡಿ ಹಾಕಿನ ವೀರೆ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು. ಶವೀಕ್ ಫ್ರಮ್ ಶಿವಶಕ್ತಿ ಮುಡಿ ಹಾಕುನ ಇನಾಮು ಗೆಂದಿನಾರು ಮಂಜೇಶ್ವರ ಪಿಲಿಗೊಬ್ಬ 2025 ಶಿವಶಕ್ತಿ ಟೀಮದ ಶಬೀಕ್ ಮೇರೆಗೊಂಜೆ ಜೋರಾಯಿನ ತಾಟಿದ ಮೂಲಕ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದಲ್ಲ. ಕಂಗ್ರಾಚುಲೇಷನ್ಸ್ ಮಿಸ್ ಶಮೀಕ್ ಫ್ರಮ್ ಶಿವಶಕ್ತಿ. ಚೇತನ್ ಬಹುಶಃ 2024 ಪಿಲಿ ಪರ್ಬದ ಮುಡಿಯಾಕಿನ ವೀರೆ ಏರನಕ್ಕೆ ಎನ್ನಗ ವಾರೆ ಅಂಚದು ಪುನಗ ಕುಡ್ಲದ ಪಿಲಿ ಪರ್ಬದ ಮುಡಿಯಾಕಿನ ವೀರೆಲ ಆರೆ ಸೊ ಅಂಚದು ಪುನಗ ಇನಿ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ಇಟ್ಲ ಮುಡಿಯಾಕಿನ ವೀರೆ ಆರೆ ಅಂಚದು ಪುನಗ ಶಿವಶಕ್ತಿ ಟೈಗರ್ಸ್ ಅಕ್ಲೆಗೆ ಅಭಿನಂದನೆ ಸಂದಾಯ್ತ ಮಲ್ತೊಂದಲ್ಲ. ಶಿವಶಕ್ತಿ ಟೈಗರ್ಸ್ ದ ಶಮೀಕ್ ಆರೆಗೆ ಬೊಕ್ಕರ ಸೊಲ್ಮೆಲು 2024 2025 ಬ್ಯಾಕ್ ಟು ಬ್ಯಾಕ್ ರಡ್ ಮುಡಿ ಹಾಕುನೆಟ್ ಇನ್ನೊಮ್ಮೆ ಗೆಂದರು 2025 ಹ್ಯಾಟ್ರಿಕ್ ಗೆಲುವು ಆವರ್ಡ್ ಪಂಡದು ನಮ್ಮ ಮಾತೆರ್ಲಾರ ಗೆಡ್ಡಪ್ಪನ ಬಯಕೊಂದು ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ಸ್ ಮಿಸ್ಟರ್ ಶಮಿ. ಎಸ್ ಚೇತನ್ ಸರ್ ಕಿನ್ನಿ ಪಿಲಿ ಮಾತೇರ್ನಲ್ಲ ನಿರೀಕ್ಷೆ ಉಂಡು ಯಾನ್ ಪರ್ನೋಡುಂದೆ ಅವಡುಂದು ಅಜ್ಜಿ ಎರಡು ಗೊತ್ತುತ್ತಿನ ಪಲ್ಲೆ ಒಂಜಿ ಏರಾದಪ್ಪು ಟೀಮ್ದ ಬದಾರ ಪಲ್ಲೆ ಟೀಮ್ದ ಬುದರ್ ಬಲ್ಲ ಏರಾದಪ್ಪು ಏರು ಏಕತೆಡ್ ಒಂಜೇ ಸ್ವರಟ ಬತ್ತನ ನಾಂಡ ಊರೊರ್ಮೆ ಕೇನುಡು ಎನ್ನುವೇನ ಮಾತಾಡಲ್ಲ ಗೊತ್ತುಂಡು ಕಿನ್ನಿ ಪಿಲಿತ ಚಾತುರ್ಪು ದಾದ ಆಯ್ತ ತಂಕ ದಾದ ದರ್ಪು ದಾದ ಪಂದು ಬಾರಿ ಪೊರ್ಲುಡು ನಮ್ಮ ಮಾತೆಲ್ಲ ಕಣ್ಣು ದಿಂಜಾದ ಮಾಕಾಳಿ ಟೈಗರ್ಸ್ ಶ್ರೀ ಮಹಾಕಾಳಿ ಟೈಗರ್ಸ್ ತೊಮ್ಮಿನಾಡುದ ಕಿನ್ನಿ ಪಿಲಿಕ್ ಇನಾಮು ಬೋನುಂಡು 25,000 ನಗದು ಪುರಸ್ಕಾರ ನೆಂಪುದ ಕಾಣಿಕೆಯನ್ನು ಕೊರೋದಿಲ್ಲ ಬರದೆ ಜೋರಿನ ಮಹಾಕಾಳಿ ಟೈಗರ್ಸ್ ದ ಕಿನ್ನಿ ಪಿಲಿಕ್ ಮಲ್ಲ ತಾಟಿ ಮಹಾಕಾಳಿ ಟೈಗರ್ಸ್ ದ ಕಿನ್ನಿ ಪಿಲಿಕ್ ಮಂಜೇಶ್ವರ people make some noise. ಮಂಜೇಶ್ವರ ಪಿಲಿಗೊಬ್ಬದ ಕಿನ್ನಿ ಪಿಲಿಕ್ ವಿನ್ನರ್ ಮಹಾಕಾಳಿ ಟೈಗರ್ಸ್ ದ ತನಿಷ್ಕ ಗೊಂಜಿ ಜೋರಾಯಣ ದಾಟಿ ಎಲ್ಲಿ ಪಿಲಿ ಕೊಂಜಿ ಮಲ್ಲ ತಾಟಿ ಕಮಲ್ ಹೊಸ್ಗೆ ಅಪ್ಪಿ ಪಾಡಿ
ಬಹುಶಃ ನನ್ನ ದುಂಬುಗು ಅಪ್ಪೆ ಪೀಲಿತ್ತ ಇನಾಮುನು ಪಟ್ಟು ನಂಚಿನ ಪೊರ್ತು ಇತ್ತೆ ಅಂಚದು ಪುನಗ ಸರ್ವಶ್ರೇಷ್ಠವಾಯಿನ ಅಂಚಿನ ಅಪ್ಪೆ ಪೀಲಿ ಏರಿಗೆ ದಿಕ್ಕು ಇತ್ತೆ ತಾಸೆ ಇನ್ನಲ್ಲೇನಾ ನೆಟ್ಟಿತ್ತಲ ಗೆಲಿಪಪ್ಪೆ ಓಕೆ ಓಕೆ ತಾಸೆ మరి పొర్లుద తాసೆ దోలు సమేత చాపు పెట్టు కైపు ಐದು ಪಕ್ಕ ಆಯ್ತು ಆಯದ ಪೆಟ್ಟಿಗೆ ನನಗೆ ಗೊತ್ತಪ್ಪ ಸಾಧಾರಣ ದೇಪಂಡ ಎಂಕಲ್ ಇಲ್ಲಡೆ ಒಂಜಾತ ತಾಸೆಲುತ್ತುಂಡು ಒಂಜಾತ ಟ್ರಂಪಿಟುಲುತ್ತುಂಡು ಐದು ಹಿಡ್ದವ್ರು ಎನ್ನ ಮಾಮ ಮಲ್ಲ ಪಿಲಿತಾರೆ ಅಂಚೆ ಪೂರ ಇತ್ತಿನ ಹಿಡ್ದವ್ರ ಕೈತಾಳ್ ಡೆಂಕ್ ಜೋರು ಆಯ್ತು ಅನುಭವ ಉಂಡು ಆಯ್ತು ಆಯನ ಪ್ರತಿ ತಾಸದ ಆಯ ಏತಂದು ನಾನು ಖಾಲಿ ಸರ್ಕಲ್ ತೂದು ಆಯ್ತಾ ಡಯಾಮೀಟರ್ ತೂದು ಪನ್ಬೇನ್ ಅಂಚಿನ ಒಂಜಿ ಎಂಕ್ ಮಾಮನಕಲು ಹಿರಿಯರ ನಕಲು ಪಂದು ಕೊರ್ತು ಗೊತ್ತೀರಿ ಅಂಚಿನ ತಾಸೆ DJ Boys. The best Tase goes to the DJ Boys Osangadi. ನಮ್ಮ AFC ಆದರ್ಶ್ ನಗರದ ತಂಡ DJ Boys Osangadi ತಾಸದ ಕ್ಲೆಗೆ ದ ಬೆಸ್ಟ್ ತಾಸದ ಇನಾಮ ಬೋನುಂಡು. ನಮ್ಮನೆ ಕೂಟದಕ್ಕಲ್ಲ ಮಾತ ಕೂಟದಕ್ಕಲ್ಲ ಇಂಗ್ಲನೆ ಕೂಟದಕ್ಕಲ್ಲ ಅಂಚದ ನೆಗಲ್ ಬೆಳ್ತದೆ ಎಲ್ಲ ಬೆಳ್ತದೆ ನಮ್ಮ ಮಾತೆರೆಗಳ ಜೈ. DJ Boys ಹೊಸಂಗಡಿದ ಏರ್ಲ ಇತ್ತರ ನಡ ವೇದಿಕೆಗೆ ಬರೋಡು ಅತಿ ಅದ್ಭುತವಾಯಿನಂಚಿನ ಹಿನ್ನೆಲೆ ವಾದನದ ಒಟ್ಟುಗು ಬಾರಿ ಪುರ್ಲುದ ಕ್ಯೂಬಿಕ್ ಇಂಪುನು ಕೊಡ್ತೀರಿ DJ Boys ಹೊಸಂಗಡಿ AFC ಆದರ್ಶ್ ನಗರ. ಪಾಡ್ಲೆ ಎಂಕಲ್ನ DJ Boys ಗೊಂಜಿ ಬಾರಿ ಶೋಕದ DJ ಪಾಡ್ಲೆ ಬಾರಿ ಖುಷಿ ಆಪುಂಡ ಬಗ. ಯಸ್ DJ Boys ಬಲೆ ಅತ್ಯದ್ಭುತವಾದ ಜನ ಹಿನ್ನೆಲೆ ವಾದನಗ 25,000 ನಗದು ಪುರಸ್ಕಾರ ಆಯ್ತು ಒಟ್ಟುಗು ಶಾಶ್ವತ ಫಲಕ ದೊಟ್ಟುಗು ಈಗ ಉಡಲಿದ್ದ ಸುಲ್ಮೇಲೆ ಸದ್ಯದ ಮಲ್ದ ಅಭಿನಂದನೆ ಕೊರೊಂದುಲ್ಲ. ನಮ್ಮ ಒಂಜಿ ಸ್ಪರ್ಧೆದ ಪೊರ್ಲು ತುಲೆ ತಾಸೆಡೆ DJ Boys ದಕಲು ವಿನ್ ಅಂಡಲ ಅಕ್ಲೆಗೆ ತಾಸೆ ಬಟ್ಟು ದಿನಿಯರಿಗೆ ಎಂಡ ಮಹಾಕಾಳಿ ದಕಲು ಒಂದು ನಮ್ಮ ಸ್ಪರ್ಧೆದ ಪೊರ್ಲು ಆ ಮಹಾಕಾಳಿ ಟೀಮ್ ದಕ್ಲೆಗೆ ಒಂಜಿ ಜೋರಾಯಿನ ತಾಟಿ. ಸರಿ ದುಂಬತ್ತೊಂದು ಪೋಪಿಲ್ಲದ ಅಂದ ಕಾಂಡೆ ವರ್ಮ ಗಂಟೆಗೆ ನೇರು ಮೈದಂಡು ಉಪ್ಪೋಡು ನಮ್ಮ ಪಿಲಿಪರ್ಪ ರಂಗದ ಪಿಲಿ ಚೇತನ್ ಸರ್ ರಂಗದ ಪಿಲಿ ಈ ರಂಗಡು ಒಂಜಿ ನಿಕ್ಲೆಗ್ ಆಡಿಯನ್ಸ್ಗೆ ಪನ್ಪೇನೆ ಬಾರಿ ವಿಶೇಷತೆ ಉಂಡು ಯಾನ್ ಎಕಡವ್ರ ಪಂಡೆ ಇತ್ತೆ ಪೋಸ್ಟರ್ ಕಲರ್ ಅಕ್ರಿಲಿಕ್ ಕಲರ್ ಪೂರ ಯೂಸ್ ಮಾಡ್ತಾರೆ ತೆರೆದಲ್ಲ ಇತ್ತೆ ಪ್ರೆಸೆಂಟ್ ಆಯಿಲ್ ಪೇಂಟ್ ಯೂಸ್ ಮಾಡ್ಪೇರು ಅವ್ರು ಸ್ಪ್ರೇ ಉಂಡು ಪಕ್ಕ ಬ್ರಷ್ ಉಂಡು ದುಂಬು ಬೊಲ್ದುಗೆ ಬಂದು ಇಂಚಿನೇ ಒಂಜಿ ರಂಗುತ್ತೇನೆ ಮಂಜಾಲ್ಗೆ ಬಂದು ಇಂಚಿನೇ ರಂಗುತ್ತೇನೆ ಕಪ್ಪುಗೆ ಬಂದು ಇಂಚಿನ ರಂಗುತ್ತೇನೆ ಪಚ್ಚೆ ಬಂಚಿನ ರಂಗುತ್ತೇನೆ ಆ ರಂಗಿನಲ್ಲಿ ಪತ್ತೊಂದು ಅಕುಲು ಮಲ್ತೊಂದುತ್ತೇರಿ ಆ ಕಾಲೋಡ್ಲ ಐಕ್ ಅಂಟು ಪಾಡ್ದು ಅಕ್ಲೆಗೆ ಜಪ್ಪೆ ರಾವನ್ನ ಪೊರ್ತುಡು ರೆಚ್ಚೋದು ಇರಡಿ ಜತ್ತೊಂದುತ್ತೇರು ರೆಚ್ಚೋದು ಇರಟ್ಟು ಅಂಚಿತ್ರ ಒಂಜಿ ಅದ್ಭುತವಾಯಿನ ಏನು ನೆಕ್ಸ್ಟ್ ಬರ್ಪಿನ ಬೂ ಕೂಡ ಬಾರಿ ವಿಸ್ತಾರವಾದ ಬರೆಯೊಂದು ಪೋತೇನೆ. ಸರಿ ರಂಗದ ಪಿಲಿ ಮಾಕಾಳಿ ತುಮಿನಾಡು ಬಾರಿ ಪೊರ್ಲುದ ರಂಗದ ಒಟ್ಟದು ಇನಾಮನು ಗೆದ್ದೊಂದುಲ್ಲಿದೆ. ಅತ್ಯದ್ಭುತವಾಯಿನಂಚಿನ ರಂಗ ಬಣ್ಣಗಾರಿಕೆ ಅವು ಮುಖವರ್ಣನೆ ಆದಪ್ಪು ಅಕಲೆಡು ಉಪ್ಪುನಂಚಿನ ಪಟ್ಟೆ ಆದಪ್ಪು ಅಕಲೆಡು ಉಪ್ಪುನಂಚಿನ ಶೇಡ್ಸ್ ಆದಪ್ಪು ಅಕಲೆಡು ಉಪ್ಪುನಂಚಿನ ಚಿಟ್ಟೆ ಆದಪ್ಪು ಅತ್ತು ನಾಡ ಅಕಲಿಗ ತೊಪ್ಪಿಡು ಕೊಡ್ತಿನಂಚಿನ ಗೊಂಡೆ ಆದಪ್ಪು ತೊಪ್ಪಿದ ಬರಿ ತುಪ್ಪುನಂಚಿನ ಬಟ್ಟೆ ಆದಪ್ಪು ಪ್ರತಿ ಒಂಜಿನ ವೀಕ್ಷಣೆ ಮಲ್ತದು.
ರಂಗದ ಪಿಲಿ ಮಂಜೇಶ್ವರದ ಪಿಲಿಗೊಬ್ಬು 2025 ರಂಗದ ಪಿಲಿ ವಿನ್ನರ್ ಬರಡೆ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡದಕ್ಲಿಗರು ಜೋರಾಯಿನ ಕೈ ತಾಟಿ ವಿಸಿಲ್ ಬೊಬ್ಬೆ ಅತ್ಯದ್ಭುತమైన ಬಣ್ಣಗಾರಿಕೆದ ಒಟ್ಟಿಗೆ ಜನಕ್ಲಿನ ಮನಸ್ಸು ಕಣ್ಣು ನನಾದ ಕೆಂಪು ಬುರ್ಲಾತಿನ ಒಂಜಿ ತಂಡ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡು. ಮಹಾಕಾಳಿ ಟೈಗರ್ಸ್ ತಮಿಳುನಾಡು ರಂಗದ ಪಿಲಿ ವಿನ್ನರ್ ಮಂಜೇಶ್ವರ ಪಿಲಿಗೊಬ್ಬ 2025 ಮಿಸ್ಟರ್ ಶರತ್ ಇವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಚೇತನ್ ಸರ್ ಏರ ಮಣಿಕಲ್ನ ಲೀಡರ್ ಇರತ್ತೆ ರಂಗ್ ಪಾಡ್ದೀನಿ ಯಜ್ಜ ಶರತ್ತ ಎಸ್ ಓಕೆ ಓಕೆ ರಂಗ್ ಪಾಡಿನಾರು ಶರತ್. ಸೊ ರಂಗ್ ಜಿಂಜಾಯಿನಾರಿಗೊಂಜಿ ಜೋರಾಯಿನ ತಾಟಿಕೊರ್ಲೆ ಎಂಗ್ಲ ಮಹಾಕಾಳಿ. ಕಂಗ್ರಾಟ್ಸ್ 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 ಅಷ್ಟು ವಿಷಯ. ಆಂಡ ಎಸ್ ಓಕೆ ಕಂಗ್ರಾಟ್ಸ್ ಮಗ ಆಚಾರ್ಯ ಪೋಯ್ರ ಹಾಂ ಪಾಡು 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 ಮಲ್ಲೇಜ್. ನನ್ನ ವೈಯಕ್ತಿಕೋಡು ಕಡೆತ ಒಂಜಿ ಬಾಕಿ ಉಂಡು, ಮಂಜೇಶ್ವರದ ಪಿಲಿ ಒಂಜಿ ಬಾಕಿ ಉಂಡು. ಅಂದ ಒಂದು ಮಂಜೇಶ್ವರದ ಪಿಲಿ ಎಂಚ ಮಾರ್ಕ್ ಪಾಡ್ದ ಅಂತ ಕೇಂಡ 20 ನಿಮಿಷ ಗೊಬ್ಬುದು ನಮ್ಮ ತೀರ್ಪುಗಾರ ಸಾರಿ ನಮ್ಮ ಆ್ಯಂಕರ್ ನಕಲು ಮೋಹಿತ್ ಬೊಕ್ಕ ಚೇತನ್ ಬೊಕ್ಕ ಸರ್ ಶಶಿ ಮೂಜಿ ಜನ್ಲ ಇಮ್ಮಿಡಿಯೇಟ್ ಅಕ್ಲೆಲ್ಲ ತೊಂದುತ್ತೇರು ಅಪ್ಪಗ ನಿಜವಾದ ಅಕ್ಲೆ ಸಂಖ್ಯೆ ಬರ್ತದಪ್ಪನು ಆತು ಸುಲಭಡು ಗೊಬ್ಬರ ಆಪುಜವೇನು 20 ನಿಮಿಷ ಗೊಬ್ಬುದಾದ ಕೂಡ ಬರ್ತದೆ. ಮಂಜೇಶ್ವರದ ಪಿಲಿಕು ಗೊಬ್ಬರ ಮಂಜೇಶ್ವರ ಗೌಜಿ ಗೊಬ್ಬರ ಬಾರಿ ಬಂಗ ಉಂಟು. ಆ ಬಂಗದ ನಡುಟುಲ ಅದ್ಭುತವಾದ ಗೊಬ್ಬಿನ ಒಂಜಿ ತಂಡ ಒಂದು ಕೇಂಡ ಹನುಮಾನ್ ತಂಡ. ಎಸ್ ಬರಡೆ ಜೋರೇನ ಕೈ ತಾಟಿ ವಿಸಿಲ್ ಬೊಬ್ಬೆ ಹನುಮಾನ್ ಟೈಗರ್ಸ್ ಉಪ್ಪಳ. ನಮ್ಮ ಕೂಟದ ಮ್ಯಾನ್ ಆಫ್ ದ ಮ್ಯಾಚ್ ಮಾಡದಪ್ಪ ಒಂದು ಮಂಜೇಶ್ವರದ ಗೌಜಿದ ಪಿಲಿ ಪೋನುಂಡು ಹನುಮಾನ್ ಟೈಗರ್ಸ್ ಉಪ್ಪಳ. ಮಂಜೇಶ್ವರದ ಪಿಲಿ ಹನುಮಾನ್ ಟೈಗರ್ಸ್ ದ ಅನೀಶ್ ವಿನ್ನರ್ ಆತರ ಅರಗೊಂಜಿ ಜೋರಾಯಿನ ತಾಟಿದ ಮೂಲಕ ಎಂಗಲು ಸೊಲ್ಮೆಸನ ಎಂಬಲ್ತೊಂದುಲ್ಲ. ಕಂಗ್ರಾಚುಲೇಷನ್ಸ್ ಹನುಮಾನ್ ಟೈಗರ್ಸ್ ಅನೀಶ್. ಮಂಜೇಶ್ವರ ಪಿಲಿಗೊಬ್ಬರು 2025 ಮಂಜೇಶ್ವರದ ಪಿಲಿ. ಎಸ್ ನಮ್ಮ ವೈಯಕ್ತಿಕ ಬಹುಮಾನ ಮಾತ ನಮ್ಮ ಕೆಬಿಕೊಂಡೆ ಒಂದು ಕೇಂದ್ರದಾಂಡ್ ನನ್ನ ತೃತೀಯ ದ್ವಿತೀಯ ಪ್ರಥಮ ಬಹುಮಾನ ಕೆಬಿ ಕೊರುಪು ನಂಚಿನ ಚೇತನ್ ಬೊಕ್ಕ ಮೋಹಿತ್ ಒಂಜಿ ನೆಂಪುದಿಲೆ ಈ ನೆಟ್ ಬೈದಿನಂಚದ ಅಂಕ ಉಂಡತೆ ಕೆಲವು ಅರ್ಧರ್ಧೊಡು ಮಿತ್ತು ಬುರ್ದಿನ ಕಲೋಲ್ಲೇರು ಒಂಜೆಟ್ಟು ಮಿತ್ತು ಬುರ್ದಿನ ಕಲೋಲ್ಲೇರು ಒಂದು ಖಾಲಿ ವೈಯಕ್ತಿಕಡು ಮಾತ್ರ ಆತೆ ಈ ಗ್ರೂಪ್ ಉಡ್ ಲಂಚೇನೆ ಗ್ರೂಪ್ ಉಡ್ ಒಂಚೂರು ಎತ್ತುವಾಸಿ ಬೈದನು ಅಂಡ ಬಾರಿ ತೂಂಕುದು ತರ್ಕದು ಎಂಕುಲ ಅಜತ್ತದ ಈ ಗುರ್ಪಿ ಬಾರು ತೊಜತ್ತಿಲಕ್ಕ ಅವನ್ ದೆಪ್ಪರ ಬಾರಿ ಬಂಗೊಂಡು ಗುರ್ಪಿ ಬಾಯಿ ಹಿಡಿದು ದೆಪ್ಪರ ಅಂಚೆ ಅಜತ್ತದು ತೊಜತ್ತದ ಇದ ಇತ್ತೆ ಮೂಜಿನೇ ಸ್ಥಾನ ಮಾತಿರಲ್ಲ ತಿಗಲ್ಲ ಬಡ ಬಡವನ ಪಿಲಿ ತಗಲ್ಲ ಭಗವತಿ ಟೈಗರ್ಸ್. ಎಸ್ ಮೂಜನೇ ಇನಾಮುಣ ಗೆಂದೊಂದುಂಡು ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುಣ ಲಂಚುಲಾಲ್ ಕೇಸ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಸೀಸನ್ 2 ತೃತೀಯ ಬಹುಮಾನದ ವಿಜೇತರು ಭಗವತಿ ಟೈಗರ್ಸ್ ಹೊಸಂಗಡಿ. ಭಗವತಿ ಟೈಗರ್ಸ್ ಹೊಸಂಗಡಿದ
ಇಡೀ ಟೀಮ್ ದಕ್ಲೇನು ಮಂಜೇಶ್ವರ ಪೆಲಿಗೊಬ್ಬರ 2025 ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ತೃತೀಯ ಬಹುಮಾನದ ವಿಜೇತರು ಬರವೆ ಜೋರನ ಕೈತಾಟಿ ವಿಸಿಲು ಬೊಬ್ಬೆ ಭಗವತಿ ಟೈಗರ್ಸ್ ಸಂಗಡಿ. ಅತ್ಯಾಕರ್ಷಕమైన నచ్చిన ఇనాము శాశ్వత ఫలక ₹1,00,000 నగదు పురస్కార పోనుండు. ತೃತೀಯ ಇನಾಮನು ಗೆಂದಿನಂಚಿನ ಕೂಟಕ್ಕೆ ಭಗವತಿ ಟೈಗರ್ಸ್ ಹೊಸಂಗಡಿ. ಮಂಜೇಶ್ವರ ಪಿಲಿಗೊಬ್ಬರು 2025 ನೆತ್ತ ಮೂಜಿನೆತ್ತ ಇನಾಮು 1,00,000 ನಗದುದ ಒಟ್ಟಿಗೆ ಶಾಶ್ವತ ಫಲಕ. ಮಂಜೇಶ್ವರ ಪಿಲಿಗೊಬ್ಬರು 2025 ಸೀಸನ್ 2 ಭಗವತಿ ಟೈಗರ್ಸ್. ಭಗವತಿ ಟೈಗರ್ಸ್ ದ ಇಡೀ ಕೂಟದ ಜೌನಿಯರು ಮಾತ್ರ ಒಟ್ಟ ಒಂದಲ್ಲಿರು ವೇದಿಕೆಡು ಒಂಜಿ ಪುರಲಕ್ಷಣ ಮೊದಲೇ ಸರಿಯಾಗಿ ನೆಚ್ಚಿನ ಸಮಯ ಪ್ರಜ್ಞೆದೊಟ್ಟಿಗೆ ಈ ಕೂಟನ ಗೆದ್ದ ಉಂಡೇಟಿ ಈ ಕೂಟದಕ್ಕೆಲ್ಲ ಬಾರಿ ಮಲ್ಲ ಬರ್ಮಾಟನ ಮಲ್ದಿರೆ ಅಂಚ ತುಪ್ನಾಗ ವರ ಜೋರೈನ ಕೈದಾಡಿ ಬರಡು ಭಗವತಿ ಟೈಗರ್ಸ್ ಹೊಸಂಗಡಿ ದಕ್ಲೆಗೆ ಭಗವತಿ ಟೈಗರ್ಸ್ ದಕ್ಲೆಗೆ ಒಂಜಿ ಎಸ್ ನಲಿಕೆ ಬೊಕ್ಕ ದಯಮಂತದು ನಲಿಕೆ ಬೊಕ್ಕ ಸಮಯ ಮಸ್ತ್ ಕಮ್ಮಿ ಉಂಟು ಕೂಟದಕ್ಕಲು ವೇದಿಕೆ ಹಿಡಿದು ಅಗಪೊಡು ದಯಮಂತದು ಎಸ್ ಬೊಕ್ಕರ ನಮ್ಮ ಇಡೀ ಟೀಮ್ಗೆ ಭಗವತಿ ಟೈಗರ್ಸ್ ದಕ್ಲೆಗೆ ಸೊಲ್ಮೆ ಸೊನ್ನೆ ಮಲ್ತೊಂದಲ್ಲ ಮಂಜೇಶ್ವರ ಪಿಲಿಗೊಬ್ಬರು 2025 ತೃತೀಯ ಸ್ಥಾನದ ವಿನ್ನರ್ಸ್. ಹಲೋ ಕನಿಲ ಶ್ರೀ ಭಗವತಿ ಅಮ್ಮರ ಪಾದವರಿಂದ ಗೋವಿಂದಾರಿ ಗೋವಿಂದ. ಕನಿಲ ಶ್ರೀ ಭಗವತಿ ಅಮ್ಮರ ಪಾದವರಿಂದ ಗೋವಿಂದಾರಿ ಗೋವಿಂದ. ಬೋಲೋ ಭಾರತ್ ಮಾತಾ ಕಿ. ಎಸ್ ತೃತೀಯ ಬಹುಮಾನದ ವಿಜೇತರಿಗೆ ಬಾರಿ ಪುರ್ಲದ ಗೌರವ ಅಭಿನಂದನೆಯನ್ನು ಕೊಡ್ತಾಂಡು ಇತ್ತೆ ಕೂಟದ ನಿರ್ಣಾಯಕ ಹಂತಡು ನಮ್ಮ ಸೇರೊಂದ ಆಜೇಕ್ ಆಜಿಲ ಸ್ಪರ್ಧಾತ್ಮಕವಾದ ತಿನಂಚಿನ ಕೂಟ ಒವೇ ಒಂಜಿ ವಿಭಾಗದಲ್ಲಿ ಒಂಜಿ 100 ದಾತಲ ಒಂಜಿ ಚೂರ್ಲಕಲು ಬುಡ್ದು ಕೊಡ್ತಿದ್ದೀರಿ ದಯಪಣ್ಣಗ ಇರುವ ನಿಮಿಷಲ ಬಾರಿ ಪುರ್ಲದ ದೇಕಿದೊಟ್ಟಿಗೂ ಸಮಯದ ಒಟ್ಟಿಗೂ ಉಂತಾದೇರು ಅಂಚದುಪ್ನಗ ಪ್ರತಿ ಒಂಜಿಲ ಒಂಜೊಂಜಿ ತಿಂಗಳದ ಪ್ರಾಕ್ಟೀಸ್ ಮಲ್ತದ ಈ ಮಣ್ಣಗ ಬೈದೇರು ಅಂಚದುಪ್ನಗ ಜನಕ್ಲೆಗಳ ತುಯ್ಯರೆ ಪುರ್ಲು ತೀರ್ಪುಗಾರಿಕೆ ಕೊರಿಯರ್ಲ ಒಂಜಿ ಇರ್ಲು ಅಂಚದುಪ್ನಗ ನೇರ ಪ್ರಸಾರ ತೂಪು ನಂಚಿನ ಪ್ರತಿ ಒಂಜಿ ವೀಕ್ಷಕರಿಗೆಲ್ಲ ಖಂಡಿತ ಮಾದಲ ಅಕ್ಲೆಗೆ ಒಂಜಿ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಆತನ ನೆನ್ನುವೇನು ಅಂಚದುಪ್ನಗ ತೃತೀಯ ಇನಾಮನು ಪ್ರಕಟಣೆ ಮಲ್ಪನ ಪುರ್ತು ಚೇತನ್ ಸರ್ రెడ్డని ఇనాం రెడ్డని తీనాం నికులు బోర్డు దేపండి ఎక్కడ నుంచి బొబ్బి వాడుతుంది నికులత రెడ్డని ఇనాం ఎనీ గెస్ ಇಂದೆ ಮಾಸ್ಟರ್ ಬಾರಿ ಒಂಜಿ ಕೋಇನ್ಸಿಡೆಂಟ್ ತುಲೆ ರಡ್ಡನೆ ಇನಾಮು ಪಟ್ಟಣಗ ಕರೆಕ್ಟ್ ರಡ್ ಗಂಟೆ ಆತ ಬರ್ತದೆ ಕಾಪನ ಬಿಡ್ಚು 5 ನಿಮಿಷ ಉಂಟು ಪಂಡ್ರಾಪುಜಿ ಅದೇ ಬಾರಿ ಬಂಗಂಡು ಆತ ಸುಲಭಜ್ಜವು ಬಾತ್ ಆತ ಬಾರಿ ಇಂಚಿನಕಲೆಂದು ಪಂಡ್ರ ಸಾಧ್ಯ ಅಜ್ಜಿ ನಮ್ಮ ಗೆಸ್ ಜಾಸ್ತಿ ಮಲ್ಪೋಯಿ ಬೊಡ್ತಿನಾದ ಮಲ್ಪೋಲಿ ಅಂಡ ಪೊರ್ತೆಪ್ಪನ ಬೊರ್ಚಿ రెడ్డని ఇనాము ಹನುಮಾನ್ ಟೈಗರ್ಸ್ ಉಪ್ಪಳ. ದ್ವಿತೀಯ ಬಹುಮಾನದ ವಿಜೇತರು ಹನುಮಾನ್ ಟೈಗರ್ಸ್ ಉಪ್ಪಳ. ರೋಮಗಳಲ್ಲಿ ರಾಮನಾಮವನ್ನು ತುಂಬಿಕೊಂಡ ರಾಮ ಭಕ್ತ ಹನುಮಂತನ ಹೆಸರಿನಲ್ಲಿ
ರೋಮಗಳಲ್ಲಿ ರೋಮಾಂಚನದ ಪ್ರದರ್ಶನವನ್ನ ನೀಡಿ ದ್ವಿತೀಯ ಪ್ರಶಸ್ತಿಗೆ ಭಾಜನರಾಗ್ತಾ ಇದ್ದಾರೆ ಹನುಮಾನ್ ಟೈಗರ್ಸ್ ಉಪ್ಪಳ. ಜೀವನ ಗೊಂಜಿ ಸಂಜೀವನದ ಕಡ್ಡಿ ಹನುಮ ಎತ್ತಿನಲ್ಪ ರಾಮದೇವರನ ಆಶೀರ್ವಾದ, ರಾಮ ಎತ್ತಿನಲ್ಪ ಹನುಮದೇವರನ ಆಶೀರ್ವಾದ ಅಗ್ಲಿನ ಪುದರಡೆ ಒಂಜಿ ಶ್ರೀರಕ್ಷೆ ಉಂಟು ಔ ವೀರ ಹನುಮಂತೆ ಅಂಚದು ಉನ್ನಗ ರಡ್ಡನೆ ಇನಾಮುಡುಗೆಂದು ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುನ ಲಂಚುಲಾಲ್ ಕೇಸ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು 2025 ಎಸೆಲು ರಡ್ಡೇತ ರಡ್ಡನೆ ಇನಾಮು ಹನುಮಾನ್ ಟೈಗರ್ಸ್ ಉಪ್ಪಳ. ಕೂಟದ ಕಲಾವಿದರು, ಕೂಟದ ಸದಸ್ಯರು, ಮುಖ್ಯಸ್ಥರು, ನಾಯಕಿ, ನಮ್ಮ ಮೀಡಿಯಾ ಇನ್ ಅಸೋಸಿಯೇಷನ್ ವಿತ್ ಲಂಚುಲಾಲ್ KS ಪ್ರೆಸೆಂಟ್ ಮಂಜೇಶ್ವರ ಪಿಲಿಗೊಬ್ಬು 2025 ದ್ವಿತೀಯ ಪ್ರಶಸ್ತಿದ ವಿಜೇತರು ಹನುಮಾನ್ ಟೈಗರ್ಸ್ ಉಪ್ಪಳ. ಎಸ್ ಸೊಲ್ಮೆಲು ಹನುಮಾನ್ ಟೈಗರ್ಸ್ ಉಪ್ಪಲ ನೇಟೊಂದು ವಿಶೇಷ ಉಂಡು KK ಪೇಜಾವರ್ ಸರ್ ನಮ್ಮ ಮಂಗಲ್ಪಾಡಿದ ರಕ್ಷಿತ್ ಶೆಟ್ರು ಉಲ್ಲೇರ ನೇಟ್ ಓಲೇರು ಮಂಗಲ್ಪಾಡಿದ ರಕ್ಷಿತ್ ಓಲೇರು ಬಲೆ ಇಂಚಿ KK ಪೇಜಾವರ್ ಸರ್ ಇಂದು ಏರು ಗೊತ್ತಾಂಡಿರಿಗೆ ಕಂಬಳದ ವೀರಡು ಕಂಬಳ ಸಮಿತಿ ಆಯ್ಕೆ ಆಯ್ನಂಚಿನ ವಂದಿತ್ ಶೆಟ್ಟಿನ ಒಟ್ಟಿಗೂ ತರಬೇತಿ ಪಡೆಯನಂಚಿನ ಒಂದು ವ್ಯಕ್ತಿ ರಕ್ಷಿತ್ ಶೆಟ್ಟಿ ಬಂಬ್ರಾನ ಅಂಚದು ಪುನಗ ಇತ್ತದಾತ ಪುರ್ತು ಕಂಬಳದ ವೀರೇರು ಕಂಬಳದ ವೀರ ಓಟಗಾರಡು ಒರಿಯೇ ಅಂಚದು ಪುನಗ ಈ ಮನ್ನಡು ಅರೆಲ್ಲ ಬಾರಿ ಪೊರ್ತು ಲೆತ್ತು ಕೊಂಡಾಡು ನಂಜು ಪೊರ್ತು ಅಂಚದು ಪುನಗ ಉಡಾಲ್ದಿಂಜಿನ ಸೊಲ್ಮೆಲು ನನ್ನ ತುಂಬ ಕೊನಿಗಳು ವೇದಿಕೆ ತಗಪೊಲಿ ಈ ಸಂದರ್ಭದ ವಿಷಯ ಪನ್ನಿಯರನ್ನು ಇಷ್ಟಪಡೆಪೆ ಒಂದೇ ವಿಷಯ ಆರು ಕಂಬುಲಂದು ಪನ್ನಾಗ ಕೊಂಚ ನೆನಪಾಂಡು ನಾನು ನೆಕ್ಸ್ಟ್ ಬರ್ಪಿನಂಚಿದ ಕಂಬುಲ ಪಿಕ್ಚರ್ಡ್ ಯಾನು ಸಾಹಿತ್ಯಗಾರ ಇತ್ತಿನ ಹಿಡ್ದವ್ರ ಅಟ್ ಒಂಜಿ ಪದ್ಯ ಇತ್ತೇನೆ ಉಂಡು ನೀವು ಯೂಟ್ಯೂಬ್ ನಾಡಿ ಅರಂದಲ್ಲ KK ಪೇಜವರನ್ನು ಪಾಡಿ ಅರಂದಲ್ಲ ಎರುಬಂಟೆ ಬನ್ನಗ ದರಿಗುಂಟ ಊರ್ನಾಗ ಮುರ್ಲೊಂದು ಬತ್ತದ ಬಿರ್ದದ ಕಂಬೋಲ ಬಂದು ಅವು ಎನ್ನನೇ ಲಿರಿಕ್ಸ್ ಎನ್ನನೇ ಸಾಹಿತ್ಯ ಮೈಮ್ ರಾಮದಾಸ್ ಪಂತೀನಿ ಕುಡು ಒಂಜಿ ಮಂಗ್ಲಿ ಪಂತಿನ ಒಂಜಿ ಪದ ಉಂಡು ಅವಿನ ಬುಡ್ತು ಜೀರವೇನೆ ಅವು ಅತ್ಯಂತ ಅದ್ಭುತ ಪದ ಅಂತ ಪಡಿಯರೇನು ಇಷ್ಟಪಡಪ್ಪೆ ಅವಲೇ ಎನ್ನನೇ ಲಿರಿಕ್ಸ್ ಅವಲ್ಲ ಎಸ್ ಸೊ ವಂಚದ ಉಪ್ನಗ ಕಂಬಳ ಬೇರೆ ರಕ್ಷಿತ್ ಶೆಟ್ಟಿ ಮಂಗಲಪಾಡಿ ಅರೆ ಗುಡಲ್ ದಿಂಜನ ಸೊಲ್ ಮೇಲೆ ನನ್ನ ತುಮಗು ವೇದಿಕೆ ತಗಪೋಲಿ ನಿಖಲೆಗೆ ಥ್ಯಾಂಕ್ ಯು ಮಾಡದ ಸತ್ಯಲ ನಿಖಲಿನ ಮಾತಿರಲ್ಲ ನಿತ್ಯ ನಿರಂತರವಾದ ಕಾಪುದಿದ್ದ ಕಾತರಕ್ಷಣೆ ಮಲ್ಪಡ ನಿಖಲೆ ನೆತ್ತಿನ ಮಾತ ಕಾರ್ಯ ನಿರ್ವಿಘ್ನವಾದ ಕೈಗೂಡಾಡು ಬಂದ್ಬಿಡ ಜನ ವಿಚಾರಣೆ ಪಟ್ಟೊಂದು ಇಲ್ಲೇಸದ ರಡ್ಡನೆ ಇನಾಮು ಹನುಮಾನ್ ಟೈಗರ್ಸ್ ಉಪ್ಪಲಗಬೋತಂದು ಇತ್ತೆ ಅಕೇರಿದ ಒಂಜಿ ಘೋಷಣೆಗಾದ ಮಾತೆಲ್ಲ ಕೊಡಿ ಕಾರಣ ಕಾತುಕೊಳ್ದೇರು ಖಂಡಿತವಾದಲ್ಲ ಎಸ್ ಅಕೇರಿದ ಒಂಜಿ ಘೋಷಣೆ ಘೋಷಣೆ ಪಲ್ಲೆ ಪಲ್ಲೆ ಅಕಲಕೇನು ಗನ ಗೆಸ್ ಮಲ್ಪರೆ ಅದು ಒಂಜಿ ಗೆಸ್ ಮಲ್ಪರೆ ದುಂಬು ಯಾನೊಂಜಿ ಪಾತೆರಡು ಯಾನ್ ಪಾತೆರ್ದು ಬಕ್ಕ ಐದು ದುಂಬು ಮಾಸ್ಟ್ರೆ ಮಾತೆರ್ಲ ಪಾತೆರ್ದೇರು ನಮ್ಮ ಲಂಚ್ ಬಾಯ್ ಒಂಜಿ ಹೊರಡಲ್ಲ ಬಂಡೆ ಒಂಜಿ ಪೊರ್ಲತೆ ಲಂಚ್ ಬಾಯ್ ವೇದಿಕೆದ ಮಿತ್ತ ಚಾವಡಿ ಪಾತಿರ್ತೀವಿ ತೀರ್ಪುಗಾರನ ಮನೆಟ್ಟು ಮಾತ್ರ ಪಾತೆರ್ತೀರ ಅಂದು ಒಂಜಿ ಪಾತೆರ ಲಂಚ್ ಬಾಯ್ ಹಿಡಿದು ಬರಡು ಒಂಜಿ ಪಾತೆರ ಲಂಚ್ ಬಾಯ್ ಜಸ್ಟ್ ಎಸ್ ಒಂದೇ ನಿಮಿಷ ಪ್ಲೀಸ್
ನಮಸ್ತೆ ಮಾತಾಡಿಲ್ಲ ಅಂತೂ 2 ಗಂಟೆ ಆ ಒಂದು ಬತ್ತುಂಡು ಸೊ ಒಂಜಿನೊಟ್ಟಿ ಮಸ್ತ್ ಖುಷಿ ಆವೊಂದುಂಡು ದಾದ ಪಂಡ ಗಂಟೆ 2 ಆಂಡ್ಲ ಜನಕ್ಕಳು ಕುಲೊಂದೇರು ಸೊ ಆ ಒಗ್ಗಟ್ಟು ಮಂಜೇಶ್ವರಕಲ್ನ ಒಗ್ಗಟ್ಟು ಎಂಜಿನ ಬಂದು ನಿಕ್ಲು ತೋಜಾವುದು ಕೊರೊಂದುಳ್ಳರು ಸೊ ಸಾರ್ಥಕ ಬಂದು ಪನೋಲಿ ಈ ಮಂಜೇಶ್ವರ ಪಿಲಿಗೊಬ್ಬ ಮೂಲು ಬತ್ತು ಪಂಡ ನಿಕ್ಕಲ ಸಪೋರ್ಟ್ 100% ಉಂಡು ಬಂದು ಮಸ್ತ್ ಖುಷಿ ಆವೊಂದುಂಡು ಸೊ ಪಿಲಿಗೊಬ್ಬು ಅಂತೂ ಜಗ್ಗುಜಿ ಪಂಡೇರು ನಮ್ಮ ಏನೊಂಜಿ ಬ್ಯಾಕಪ್ ಮಂತ ಸೊ ನೆಕ್ಸ್ಟ್ ವರ್ಷಲ ನಿಖಿಲ್ನ ಬರೋ ಸಪೋರ್ಟ್ ಇತ್ತಂದಂಡ ನೆಡ್ಲ ಅದ್ದೂರಿ ಅದು ಮನ್ಪೊಡೊಂದೊಂಜಿ ಪ್ಲಾನ್ ಆವೊಂದುಂಡು ಸೊ ಏರು ಬರ ಪಾರ್ಟಿಸಿಪೇಟ್ ಮಂತೇರು ಮೂಲು ಗೆಲುವು ಸೋಲು ಅವತ್ತು ಮೂಲು ಉಪ್ಪೊಡಾಯಿನ ಮೇನ್ ಆ ಒಗ್ಗಟ್ಟು ಒಂಜಿ ಮಂಜೇಶ್ವರ ಪಿಲಿಗೊಬ್ಬುಗು ನಿಖಲ್ನ ಪೋನಿ ಸಪೋರ್ಟ್ ವೈಸ್ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಒಂಜಿ ಸುದ್ದಿ ಆವೊಂದುಂಡು ಖಾಲಿ ಕುಡ್ಲ ಏರಿಯಾಡು ಮಾತ್ರ ಎತ್ತು ಪಿಲಿಗೊಬ್ಬುಪ್ಪುಣ ನಮ್ಮ ಮಂಜೇಶ್ವರಿ ಇಡ್ಲ ಜವಾನಿಯರು ಗಟ್ಟಿ ಉಳ್ಳೇರು ಬಂದು ತೋಜಾಯರಿಗೋಸ್ಕರ ಒಂಜಿ ವೇದಿಕೆ ದಿಗ್ನಿ ಪಂಡಗ ಮಸ್ತ್ ಒಂಜಿ ಖುಷಿ ಆವೊಂದುಂಡು ಸೊ ಹೆಚ್ಚದಾಲ ಪಾತ್ರೊಂದೊಂಜಿ ಏರು ವಿನ್ನರ್ ಸಭೆ ಹಾಕ್ಲಿಕ್ಕೆ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಎಸ್ ಮಂಜೇಶ್ವರಡ್ 2 ಗಂಟೆಗ್ಲ ಈತ್ ಜನ ಸೇರ್ದೇರು ಬಂದು ತೋಜಾದು ಕೊಡ್ತಾರೆ ಅವಳ ಮುಖ್ಯ ಚೇತನ್ ಮಂಜೇಶ್ವರಡು ಈತ ಜನಕಲು ಸೇರು ಬೇರೆ ನಿತ್ತಿನ ಖಂಡಿತ ಮೊದಲ ಮಂಜೇಶ್ವರದ ಕಲ ಮನಸ್ಸು ಏತ್ತು ಮಲ್ಲ ಅಂತ ನಮ್ಮ ನೆನಪುಡು ಅಂಚ ತುಪ್ನಾಗ ಈತು ಪೊರ್ತಾಂಡಲ ನಮ್ಮ ಕೂಟಾಡ್ದು ಒಂಜೇ ಒಂಜಿ ವ್ಯಕ್ತಿಲ ಆಗತ್ತದೆ ರೈನ ಪೊರ್ಲು ತೂವೊಂದುಲ್ಲಿರು ಬನ್ನಾಗ ಖಂಡಿತ ಮೊದಲ ಬರ್ಪಿ ವರ್ಷಗ್ ಏತು ಜನ ತೂವೊಂದುಲ್ಲಿರು ಅಡೆಗೆ ಬಣ್ಣಾಗ ಐದು ಡಬಲ್ ಆಪೇರು ಬಂದ್ಪುಣ ಜನ ನಿರೀಕ್ಷೆ ನಮ್ಮೊಟ್ಟುಕೊಂಡು ಅವಾಗ ಈ ಜಾಗ ಯಾರ ಅಂದು ನನಲಂತ ಎಕ್ಸ್ಪಾಂಡ್ ವೇಟ್ ನಮ್ಮ ಯೋಚನೆ ಮಲ್ಬೋಡ ಅప్పుడు ಇತ್ತೆ ಅಧಿಕೃತ ಘೋಷಣೆ ಮಂಚೇಶ್ವರದ ಪಿಲಿಗೊಬ್ಬು ನಮ್ಮ ಮೀಡಿಯಾ 24/7 ಅರ್ಪಣೆ ಮಲ್ಪುನ ಲಂಚುಲಾಲ್ ಸಾರಥ್ಯದ ಮಂಚೇಶ್ವರ ಪಿಲಿಗೊಬ್ಬು ರಡ್ಡ್ ಸಾರತ್ತ 25 ಎಸಲ್ ರಡ್ಡೆತ ಚಾಂಪಿಯನ್ ಪಟ್ಟ ಏರೆಗೆ ಚೇತನ್ ಸರ್ ಮೋಯ್ತೆ ಎಂಕುಲು 2 ಜನಲ ಲಂಚು ಸರಲಾಲ್ ಪಿತ್ತಿಜೇರು ಮಾರ್ಕ್ಸ್ ಪಾಡೋದು ಪೋನಾಗ ಎಂಗೆ ಒಂಜಿ ಪೋಡಿಗೆತ್ತಿ ಎಲ್ಲ ಪಿರಾಡು ಉಪ್ಪೇರ ಮುಲ್ಪ ಏರ್ಲ ಒಂಜಿ ಕ್ಯಾಮರಾಮ್ಯಾನ್ ಪುಡಿ ಎಡ್ಡು ಒಂಜಿ ಪೋಯಿ ಬೇತೆ ಏರ್ಲತ್ತಿದ್ದೀರ ಅಲ್ಪ ಎಂಗೆ ಐಟ್ಲ ಪೋಡಿಗೆತ್ತಿ ಕ್ಯಾಮರಾಮ್ಯಾನ್ ಮೀನು ಅಲ್ಪ ಝೂಮ್ ಮಲ್ಪೇರದನ್ನ ಅಂದ್ ಐಕ್ಲ ಅರೆಲ್ಲ ಪಿರ ಗಲಿಗೆಲ್ಗೆ ತೂಂದುತ್ತೇನೆ ದಬಂಡ ಅವು ಚೂರ್ಲ ಲೀಕ್ ಆಯ್ರ ಬಲ್ಲಿಂದು ಇತ್ತೆ ಬೇತಾಕ್ಲು ಬಣ್ಣಾಗಲ ನಿಂಚೆನೆ ಪತ್ತೊಂದೇನು ಅವು ಪಿರೋ ಪತ್ತೊಂದು ಎಕ್ಕಲ್ದು ಪೋಪುಂಡು ಬಂದು ಅವು ಸಾಧ್ಯ ಖಂಡಿತ ಆಯ್ರ ಬಲ್ಲಿ ಪಂಪಿ ಆಶಯ ಎಂಕಲ್ನ ಈ ನಿಟ್ಟಿಡೆ ಒಂಜಿ ಕಡೆತ್ತ ಒಂಜಿ ಪಾತ್ರದ ಒಟ್ಟಿಗೆ ನಾನು ಕಡೆತ್ತ ಸುರುತ್ತಿಗೆ ನಾಮನ್ನು ಅನೌನ್ಸ್ ಮಲ್ಪೆ ಬಂದುಲೆ ಒಂಜಿ ಪಾತ್ರ ಉಂಡು ಅಪ್ಪೆ ಮಟ್ಟೆಲ್ಡು ತುಂಕಿ ತೊಟ್ಟಿಲ್ಡು ಬಲತಿ ಜೋಕುಲು ನಮ ತುಳುವೇರು ಬಲಕ್ಕೆ ನಡಕೆಡೆ ತುಳುವ ಬಲ್ಮನ ನೆಗತು ತೋಜಿದು ಎಲ್ಲಿಡೆ ಉಡಲು ದಿಂಜಿದು ಬರೆವಡೊಂದು ಉಡರ್ ಪತ್ತದ ಕಾತ ಕೊಲ್ಲುಂಡ ಎದುರೇ ಬರ್ಪುಂಡು ದೋಲು ತೆಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ಬಣ್ಣದೆಚ್ಚಿದ ಬಿಮ್ಮುಲು ತುಳುನಾಡದ ಪೊರ್ಲದ ಕಲಿಕುಲು ಐಟು ನಮ್ಮ ತುಳುನಾಡದ ಮಲಮಲ್ಲ ಪಿಲಿಕುಲು ಇತ್ತ ಸುರುತ ಇನಾಮ್ ಕೆಲ್ಲೆ ಸುರುತ ಇನಾಮು ತೂಂಕುದು ತರ್ಕದು ಅಜತ್ತದು ತೊಜತ್ತದು ಬೈದಿನ ಚಿತ್ರ ಸುರುತ ಇನಾಮು ಎನಿ ಗೆಸ್ ಒಂದು ನಿಮಿಷ ಎನಿ ಗೆಸ್ ಊರದ ಪುದರ್ ಬೈದುಜವ್ ನಿಗುಲ್ ಪಣ್ಣ ಬೈದುಜಿ ನಿಗುಲ್ ಪಂಟಿನ ಬೈದುಜವ್ ಅಕಲು ತೆಂಗಿ ನೆರಂದು ಬೊಕ್ಕೇರೆ ಬೈದಿನ ಇರ್ ನಮ್ಮೇರೆಗ ಸರಿ ಸುರುತ ಇನಾಮು ಬಾರಿ ಪೊರ್ಲುಡು ಮಾತ ವಿಭಾಗೊಡ್ಲ ಪೂರ ವಿಭಾಗೊಡ್ಲ ತನ್ಕಲನೆ ವೈನಂಚಿತನ ಸಾಧ್ಯತೆಯನ್ನು ಪಡೆಯನಂಚಿತನ ಪೆರ್ಮೆದ ಪಿಲಿ ಶೀಮಾ ಕಾಳಿ ಟೈಗರ್ ತುಮಿನಾಡು ಬರಡು ಕೈ ತಾಟಿ ಬೇಸೆಲ್ಲ ಬೊಬ್ಬೆ ನಮ್ಮ ಮೀಡಿಯಾ 24/7 ಅರ್ಪಣೆ ಮಲ್ಪುನ ಲಂಚಲಾಲ್ ಕೆ ಸಾರಥ್ಯದ ಪಿಲಿಗೊಬ್ಬು ರಡ್ಡು ಸರಕುಡು ಎಸಲ ರಡ್ಡೆತ್ತ ಚಾಂಪಿಯನ್ ಪಟ್ಟ ಪೋದುಂಡು ಶ್ರೀ ಮಹಾಕಾಳಿ ಟೈಗರ್ ತುಮಿನಾಡು ಮಹಾಕಾಳಿ ಟೈಗರ್ಸ್ ದ ತಾಸದ ಕುಲು ಈತ ಬರ್ತ ಮಾತ ಟೀಮ್ಗೆ ಬೊಟ್ಟಿಯರು ಮಹಾಕಾಳಿ ಟೈಗರ್ ಬರಡು ಒಂಜಿ ತಾಟೆ ವೆಸಲ್ ಬೊಬ್ಬೆ ಮಹಾಕಾಳಿ ಟೈಗರ್ಸ್ ತಮಿಳ್ನಾಡು ಮಹಾಕಾಳಿ ತಮಿಳ್ನಾಡು ತಂಡದಕ್ಕಲು ಬರಿಪೊರ್ಲುದ ಶಾಶ್ವತ ಫಲಕ 3 ಲಕ್ಷ ರೂಪಾಯಿ ನಗದು ಪುರಸ್ಕಾರದ ಒಟ್ಟಿಗೆ ಚಾಂಪಿಯನ್ ಪಟ್ಟಗೇರಲು ಬರಡು ಕ್ಲಬ್ ರೂಜಿ ಬೊಬ್ಬೆ
ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುನಂಚಿನ ಲಂಚುಲಾಲ್ ಕೇಸ್ ಸಾರಥ್ಯದ ಮಂಜೇಶ್ವರ ಪಿಲಿಗೊಬ್ಬು ರೆಡ್ ಸರತ 25 ಎಸಲ್ ರಡ್ಡೇತ ಅತ್ಯದ್ಭುತವೈನಂಚಿನ ತಂಡ ಚಾಂಪಿಯನ್ ತಂಡವಾದವರು ಮೈನಂಚಿನ ಶ್ರೀ ಮಹಾಕಾಳಿ ಟೈಗರ್ಸ್ ತುಮಿನಾಡದ ಕಲೆಗೊರ ಜೋರಿನ ಕೈತಾಟಿ ಅಭಿನಂದನೆ ಅಭಿನಂದನೆ ಅಭಿನಂದನೆ. ಮಾತೆರೆಗ್ಲ ಶುಭರಾತ್ರಿ, ಧನ್ಯವಾದ. ಸರ್ವೇ ಜನ ಸುಖಿನೋ ಭವಂತು. ಥ್ಯಾಂಕ್ ಯು. ಅಂಚನೆ ನಮ್ಮ ಮೀಡಿಯಾ 24x7 ಅರ್ಪಣೆ ಮಲ್ಪುನಂಚಿನ ಲಂಚಲಾಲ್ ಸಾರಥ್ಯದ ಮಂಜೇಶ್ವರ ಪಿಲಿ ಗೊಬ್ಬರ ಸರತ 25 ಬಾರಿ ಪುರ್ಲದ ಮುಗಿತಲದ ಚುಕ್ಕಿನ ಗುರಂದಲ್ಲ ನೇರವಾದ ವೀಕ್ಷಣೆ ಮಲ್ತಿನ ಜನ ವೀಕ್ಷಕರಿಗಾದಪ್ಪು ನೇರ ಪ್ರಸಾರದ ವೀಕ್ಷಣೆ ಮಲ್ತಿನ ಜನ ದೇಶ ವಿದೇಶದ ವೀಕ್ಷಣೆ ಮಲ್ತಿನ ಜನ ವೀಕ್ಷಕರಿಗಲ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದೇಶ ಮಲ್ತದ ಏಕೆಗೆ ಮುಗಿತಲದ ಚುಕ್ಕಿಯನ್ನು ಗುರಂದಲ್ಲ. ಸಿ ಯು ಅಂಟಿಲ್ ದ ನೆಕ್ಸ್ಟ್ ಇಯರ್ ಒಂದು ಬರ್ಪಿ ವರ್ಷಕ್ಕೆ ನನಾತ ಪುರ್ಲದ ಗರ್ತದ ಉಮೇದದ ಒಟ್ಟಿಗೆ ಈ ಪುರ್ಲಲೇಸ ನನಾತ ತುಂಬಿಕೊಂಡಪ್ಪ ಕಾತೊಂದು ಪುಲ್ಲೆ ಮಂಚೇಶ್ವರ ಪಿಲಿಗೊಬ್ಬು ಸರತ 25 ಸೀಸನ್ ರಡ್ ನನ್ನ ದುಮ್ಮುಗುಣಿಗಳು ಕಾಪಾಡಾಯಿನಿ ಮಂಚೇಶ್ವರ ಪಿಲಿಗೊಬ್ಬು ರಡ್ಡು ಸರತ 25 ಸೀಸನ್ ಮೂಜೇಕ್ ಕುಡರ ಸೊಲ್ಮಿಲು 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 ಸರ್ವೇ ಜನ ಸುಖಿನೋ ಭವಂತು. ಮಹಾಕಾಳಿ ಕ್ರೀಡಾ ಬಲದ ಮಾತಿಂಚು ಬಲೆ